ನಿಕ್ಲಿನ ಮಾತ್ರೆಯನ್ನ ಕುಡ್ಲ ಟೆಕ್ ತುಳು ಚಾನಲ್ಗೆ ಮೊಕ್ಕಿಡೆ ಎದುಕೊನುವ ಇನಿ ನಮ್ಮ ತುಯರಲ್ಲ ಟಾಪ್ 5 ಗ್ಯಾಜೆಟ್ಸ್ ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪಂದೆ ಬಲೆ ಇನ್ನಿತ ವೀಡಿಯೋನು ಸುರು ಮಲ್ಪುಗ ಐರ್ದುಂಬು ಎಂಗ್ಲಿನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ದಿಜರಂಡ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಎಂಗುಲು ಟೆಕ್ನಿಕಲ್ಗೆ ಸಂಬಂಧಪಟ್ಟಿನ ವೀಡಿಯೋలను ತುಳುಟು ಮಲ್ಪುವ. ನಂಬರ್ 5 ಒರಿಗಮಿ ಬಾಟಲ್ದ ಸ್ಪೆಷಲ್ ಬಂದ ನಿಕ್ಲಿನ ಮಂಡಿಡೆ ಪ್ರಶ್ನೆ ಉಪ್ಪು. ಈ ಬಾಟಲ್ನ ನಿಕುಲು ಮಡಿಪೊಲಿ ಅಂದು ಈ ಬಾಟಲ್ ನಿಕುಲು ಮರ್ತದು ಪಂಡ ಫೋಲ್ಡ್ ಮಲ್ತದು ನಿಕ್ಲಿನ ಬ್ಯಾಗ್ಡು ದೀವೊಲಿ ಇಂದು ಮಸ್ತ್ ಗಟ್ಟಿಲ ಉಂಡು ಅಂಚಾದು ಬೇಗೋಡು ತೊಂಡಾಪುಜಿ. ಇಂದು ಬಾಟ್ಲಿದ ಉದ್ದ 25 ಸೆಂಟಿಮೀಟರ್ ಆಂಡ ಫೋಲ್ಡ್ ಮಲ್ತಂಡ ಖಾಲಿ 5.5 ಸೆಂಟಿಮೀಟರ್ ಉದ್ದ ಹಾಕೊಂಡು ಇಂದೇನು ಬೋಡಾನಗ ಗಲಸಲೆ ಬೋಡಾನಗ ಫೋಲ್ಡ್ ಮಲ್ತದು ಬ್ಯಾಗ್ ಹಿಡ್ದಿಲಿ ಟ್ರಾವೆಲ್ ಮಲ್ಪನಕ್ಲಿಗೆ ಇಂದು ಮಸ್ತ್ ಯೂಸ್ ಹಾಕೊಂಡು. ನಂಬರ್ 4 ಎವರ್ ರೆಸೆಟ್ ಇಂದು ಒಂಜಿ ಎಲ್ಲಿಯ ಗ್ಯಾಜೆಟ್ ಆಂಡ ಇಂದത്തെ ಯೂಸಸ್ ಮಸ್ತ್ ಉಂಡು. ತುಲೆ ನೆಟ್ ಸ್ಕ್ರೂ ತಿರ್ಗಾವಲಿ ಕಿಡಿ ರಟ್ಟದು ತೂಗೊತ್ತಾವಲಿ ಕ್ಯಾನ್ ಬಾಟಲ್ ಒವೇ ಕ್ಯಾಪ್ಲ ಓಪನ್ ಮಲ್ಪಲಿ ಇಂದത്തെ ಯೂಸಸ್ನು 12 ಪೋಂಡ ಮುಗಿಯುಜಿ ನಿಕುಲೇ ತುಲೆ ಇಂದೆಟ್ ದಾದ ಮತ ಮಲ್ಪಲಿ ಬಂದು. ನಂಬರ್ 3 HoverGlide ಇಂದುಲ ಟ್ರಾವೆಲ್ ಮಲ್ಪನಕ್ಲಿಗೆ ಊರು ಸುತ್ತನಕ್ಲಿಗೆ ಯೂಸ್ ಆಪುಂಡು. ನಿಕ್ಲೆ ಮಾದರಿಗ್ಲ ಗೊತ್ತಿಪ್ಪು ನಮ್ಮ ಮಸ್ತ್ ದುನ್ನದ ಬ್ಯಾಗ್ ಪತ್ತೊಂದು ಬಲ್ತಂಡ 5 ಎಂಕ್ಲಿನ ಪುಗೆಲಿಗೆ ದುನ್ನ ಬೂರ್ದು ಪುಗೆಲು ವೇನೆ ಶುರು ಆಪುಂಡು. నేను ಕಮ್ಮಿ ಮಲ್ಪರೆ ಲೈಟ್ನಿಂಗ್ ಪ್ಯಾಕ್ಸ್ ಪನ್ಪಿನ ಕಂಪೆನಿದಗಳು HoverGlide ಬ್ಯಾಗ್ನ ಮಲ್ದೇರು. ನಾರ್ಮಲ್ ಬ್ಯಾಗ್ನ ಪಾಡೊಂದು ನಮ್ಮ ಬಲ್ತಂಡ 5 ನಮ್ಮ ಜೀವಗ ಬೂರ್ನ ಹೆಚ್ಚಿನ ಬಲನು HoverGlide ಬ್ಯಾಗ್ 80% ಕಮ್ಮಿ ಮಲ್ಪುಂಡು ಅಂಚಾದು ಇಂದು ಪುಗೆಲಿಗೆ ಬೂರ್ನ ಬೇನನು ಮಸ್ತ್ ಕಮ್ಮಿ ಮಲ್ಪುಂಡು. ನಂಬರ್ 2 Timekettle ಇಂದುಲ ಟ್ರಾವೆಲ್ ಮಲ್ಪನಕ್ಲಿಗೆ ಯೂಸ್ ಆಪುಂಡು. ಮಸ್ತ್ ದೂರದ ದೇಶಕ್ಕೆ ಪೋನಾಗ ಆ ಜನಕ್ಲಿಗೆ ಇಂಗ್ಲೀಷ್ ಗೊತ್ತಿಜಿಂದ ಅಕ್ಲಿಡೆ ಪಾತೆರುಣಿ ಎಂಚ ಬಂಪಿನ ಪೋಡಿಗೆ ಉಪ್ಪು ಇಂದೇನು ಸಾಲ್ವ್ ಮಲ್ಪರೆ Timekettle ಕಂಪೆನಿದಕುಲು ಈ ಇಯರ್ ಬಡ್ಸನ್ನು ಮಲ್ದೇರು. ಇಂದೆತ ಒಂಜಿ ಇಯರ್ ಬಡ್ ನಿಕುಲು ಕುಡೊಂಜಿ ಇಯರ್ ಬಡ್ ನಿಕುಲು 2 ಪಾತೆರುಡ ಅಕ್ಲೆಗೆ ಕೊರಡು. ಈ ಇಯರ್ ಬಡ್ ಅಕುಲ್ ಪಾತೇರ್ನೇನು ನಿಕ್ಲೆಗೆ ಬೊಕ್ಕ ನಿಕುಲ್ ಪಾತೇರ್ನೇನು ಅಕ್ಲೆಗೆ ಅವೇ ಟೈಮ್ಡ್ ಟ್ರಾನ್ಸ್ಲೇಟ್ ಮಲ್ತು ಕೊರ್ಪುಂಡು. ಇತ್ತೆಂದು ನಲ್ಪ ಭಾಷೆಲೇನು ಟ್ರಾನ್ಸ್ಲೇಟ್ ಮಲ್ಪರೆ ಸಪೋರ್ಟ್ ಮಲ್ಪುಂಡು. ಬಲೆ ತೂಕ ನಮ್ಮ ಲಿಸ್ಟ್ದ ನಂಬರ್ 1 ಓಪಂದು. ನಂಬರ್ 1 Metafly ಇಕ್ಲೆ ಮಾತೆರೆಗ್ಲ ಡ್ರೋನ್ಸ್ ಗೊತ್ತಿಪ್ಪು. ಈ ಡ್ರೋನ್ಸ್ಲು ಐಟ್ ಉಪ್ಪುನ ಚಕ್ಕುಡಲೇನು ತಿರ್ಗಾದರು ಹಾಕೊಂಡು ಅಂಡ ಮುಲ್ಪ ಒಂಜಿ ಡ್ರೋನ್ ಪಕ್ಕಿದಲಕ ರೆಕ್ಕೆ ಗಳಸಿದ್ರು ಹಾಕೊಂಡು ತುದೆ ಅಂದು ಪಕ್ಕಿದ ಎಂಚ ರೆಕ್ಕೆನ ಗಳಸಿದ್ರು ಹಾಕೊಂಡ ಅಂಚನೆ ಅಂದುಲಾರ ಹಾಕೊಂಡು. ಈ ಡ್ರೋನನು ಬಯೋನಿಕ್ ಬೈಂಡ್ ಪನ್ಪಿನ ಕಂಪೆನಿದಕುಲು ಮಲ್ತೇರು ಇಂದು ಇಲ್ಲದ ಉಲಾಯಿಲ ಇಲ್ಲದ ಪಿದೆಲ್ಲ ಹಾಕೊಂಡು. ನನ್ನಲಾದ ಟೆಕ್ನಿಕಲ್ಗೆ ಸಂಬಂಧಪಟ್ಟಿನ ವೀಡಿಯೋಗಳನ್ನು ನಿಕಲು ತುಳುಟ್ತೀಯರೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಸೊಲ್ಮೇಲು.